ಮಾತ್ರೆಗಳ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತೆಲ್ಲ ಎಂಚೊಲ್ಲರು ಸೌಖ್ಯತೆ ಇನಿ ಒಂಜಿ ಮಿನಿ ವ್ಲಾಗ್ ಇನಿ ಒಂಜಿ ರೆಸಿಪಿ ವ್ಲಾಗ್ ನಿಕಡೆ ಶೇರ್ ಮನ್ಪುಗ ಪಂದ್ ಸೊ ಯಾನೊಂಜಿ ಸಿಂಪಲ್ ಆಯ್ನ ಸುಲಭವಾಯಿನ ಒಂಜಿ ಸಾರು ಮನ್ಪೆರ ಪೋಂದಿಲ್ಲ ತೂಕ ಎಂಚಾಪನ್ ಪಂದ್ ಯಾನೊಂಜಿ ರೀಲ್ಸ್ ಇಡ್ತು ಇನಿ ಮಸ್ತ್ ಶೋಕ್ ಮಂತೇರು ಬಟ್ ಇತ್ತೆ ಯಾನು ಟ್ರೈ ಮಂತೊಂದಿಲ್ಲ ಯಾನು నేను ಟ್ರೈ ಮಂತದ್ದು ಎಂಚಾತನ್ ಪಂದಿತ್ತೆ ಯಾನ ಆ ವಿಡಿಯೋ ಇಡ್ಬೋದು ಕಮೆಂಟ್ ಮನ್ಪೆರ ಉಂಟು ಎಂಚಾಪನ್ ತೂಕ ಅಂಚೆನೆ ನಿಕುಲ್ಲ ಈ ವಿಡಿಯೋ ತೂಲೆ ನಿಕುಲ್ಲ ಎನ್ನ ವೀಡಿಯೋ ಬತ್ತೆ ಕಮೆಂಟ್ ಮನ್ಪಲೆ ಎಂಚಾತನು ಬಂದು ಸೊ ಕಾಪಿ ಮಂತಿನ ಬಂದತ್ತು ಬಟ್ ಟ್ರೈ ಮನ್ಪಿಡ್ ದಾಲೇಜ್ ನಮ್ಮ ಮಾತೆರ್ಲ ಅಡಿಗೆ ನಮಕ್ ಒಂಜಿ ಸ್ಪೆಷಲ್ ದಾದಂಡಲ ಅಡಿಗೆ ಬೋಡಾಂಡ ನಮ್ಮ ತೂಪಿನೇ ನಮ್ಮ ಯೂಟ್ಯೂಬ್ ಅಂಚಿನ ಮತ್ತೆ ತೂದೆ ಮನ್ಪುನು ನಮ್ಮ ಒಂಜಿ ಸ್ಪೆಷಲ್ ಅಡಿಗೆ ಪೂರ ಕೆಲವರಿಗೆ ಯೂಸ್ ಆಪುಂಡು ಕೆಲವರಿಗೆ ಆಲ್ರೆಡಿ ಗೊತ್ತುಪ್ಪುಂಡು ಎಂಚ ಮನ್ಪುನು ಬಂದು ಸೊ ಎಂಕ್ ಒಂದೊಂಜಿ ವೀಡಿಯೋ ಒಂದು ರೆಸಿಪಿ ಎಂಕ್ ನಿಜವಲ್ಲ ಗೊತ್ತಿತ್ತು ಜಿ ಬಟ್ ತೂಕ ಟ್ರೈ ಮಂತೊಂದುಲ್ಲೆ ಬಕಾರ್ನ ವೀಡಿಯೋ ಇಡ್ಬೋದು ಎಂಕ್ ಎಂಚಾತನ್ ಪಂಡ್ರೆಲ್ಲ ಉಂಡು ಸೊ ಮಸ್ತ್ ಖುಷಿ ಅಂಡ್ ಅರ್ನ ವೀಡಿಯೋ ಸಿಂಪಲ್ ಆದ ಸುಲಭವಾದ ಪಂದು ಕೊರಿಯರು ಏಪಲ ಯಾನಿ ಫ್ರೈ ಮಾತ ಇತ್ತಂಡ ದಾಲ್ ಸಾರು ಜಾಸ್ತಿ ಅದು ಮಂತೊಂದು ತೊಗರಿ ಬೆಲೆದ ಇನಿ ಒಂದೊಂಜಿ ತುಕ ಎಂಚಾತನ ಬಂದು ಟೊಮೆಟೊ ಸಾರು ಗೊತ್ತುಂಡು ದಾಲ್ ಸಾರು ಗೊತ್ತುಂಡು ಬೇತೆಂಕ್ ಹೂ ಸಾರ್ಲ ಗೊತ್ತಿತ್ತಿಜಿ ಈ ಸಾಂಬಾರು ಕುಂದು ಪುರ ಮನ್ಪುವ ಬಟ್ ತೆಲ್ಪು ತಿಳಿ ಸಾರು ಪುರ ಪನ್ಪೆರ ಟೈಟ್ ಎಂಕ್ ಒಂದೊಂಜಿ ಗೊತ್ತಿತ್ತಿಜಿ ಇನ್ನೊಂಜಿ ಇತ್ತೆ ಟ್ರೈ ಮಂತೊಂದುಲ್ಲೆ ಸೊ ನಿಕಲೆಗ್ಲ ಏರೆಗಂಡಲ್ಲ ಯೂಸ್ ಆವು ತೂಲೆ ಎಂಚಾಪನ್ ಬಂದು ಟ್ರೈ ಮಂತದ್ದು ಎನ್ನ ವೀಡಿಯೋ ಬತ್ತು ಕಮೆಂಟ್ ಮಂತ್ ಬಂದಾವೆ ಓಕೆ ತೂಕ ಬಕ್ಕ ಇನ್ನೀತ ಸ್ಪೆಷಲ್ ದಾದ ಪಂಡ ಒಂದು ಬೊಳೆಂಜೀರು ಫ್ರೈ ಮನ್ಪುಗ ಬಂದು ಬೊಳೆಂಜೀರು ಗಟ್ಟಿ ಉಂಡು ಕ್ಲೀನ್ ಮಂತದೆ ಮತ್ತೊಂದು ಬೈದಿನ ಮುರಣಿ ಕೋಡೆಕ್ಕ ಮುರಣಿದ ಅಂಚ ಒಂದೇನಿತ್ತೆ ಐಸ್ ಬಿಟ್ರೆ ಬೀತೆ ಪೂರ ಮಂತದ್ದು ಪೂರ ಕಂದಿನೇ ಮೆಂಜಿ ನಾನು ಅಂದೇನೊಂಜಿ ಫ್ರೈ ಮನ್ಪುಗ ಪಂದು ಐಕೊಂಜಿ ಶೋಕದೊಂಜಿ ಸಾರು ಎಂಚ ಮನ್ಪು ಮಂದು ಇನ್ನಿತ ವೀಡಿಯೋ ನಿಕಡೆ ತೋಚ್ಪಾಗ ಓಕೆ ಈಗ ದಾದ ಮತ್ತು ಬೋರ್ಡ್ ಪಂದು ತೂಕ ಸ್ವಲ್ಪ ಲಿಂಬೆ ಪುಳಿತ ಸಾರಿಗೆ ತುಲೆ ದಾದ ಮತ್ತು ಬೋರ್ಡ್ ಪಂಡ ಯಾನ ಆಜಿ ಕಾಯಿ ಮುಂಚಿತ ತೊಂದೆ ಕಾಯಿ ಮುಂಚೊಂತ ಜಾಸ್ತಿ ಆಜಿದ ತೊಂದೆ ಖಾರ ಬೋರ್ಡ್ ಅಂಚ ಒಂಜಿ ಲಿಂಬು ಜಾಸ್ತಿ ಪರಂದ ದಿನ ಅಂಚನೆ ಕೊತ್ತಂಬರಿ ಸೊಪ್ಪು ಒಂಜಿ ಪುಂಡಿದತ್ತು ಕೊತ್ತಂಬರಿ ಸೊಪ್ಪು ಕಟ್ ಮಂದಿದ್ದೆ ಒಂದು ಬೇಸೊಪ್ಪು ಒಂದು ಲಾಸ್ಟ್ ಒಗ್ಗರಣೆ ಪಾಡ್ರೆ ಅಂಚನೆ ಬೆಲ್ಲ ತುಂಡು ಬೆಲ್ಲ ಯಾನಿಂಚ ಕಟ್ ಮಂತದೀತೆ ಪೊಡಿ ಬೆಲ್ಲ ಲಾಪುಂಡು ಮುಲ್ಪ ಯಾನು ನೀರು ಒಂಜರ ಚೊಂಬುದಾತು ನೀರ್ದ ತಂದೆ ಅವೇನೈತೆ ಕೊದ್ದೆರೆ ದೀಪೆ ಒಂಚೂರು ಕೊದ್ದೋಡು ಮುಲ್ಪ ಲಿಂಬೆ ಪುಳಿನ ಕಟ್ ಮಂತದ್ದು ನೆತ್ತ ರಸ ದಪ್ಪುಡು ರಸ ಅಂತಿಪ್ಪುಗ ನೆತ್ತ ಉಪ್ಪು ಪಾಡುಡು ಅಂತ ನೀರು ಕೊದ್ದೆರ ಆನಾಗ ಈತ ನಿಕ್ಲಿ ರುಚಿ ತೂಲೆ ಎತ್ತು ಬೋಡಂದು ಆತ ಪಾಡುಡು ಪೆತ್ತೆ ನೀರು ಕೊದ್ದೆರ ಆನಾಗ ಕಾಯಿ ಮುಂಚಿ ಪಾಡೋದಿಲ್ಲ ಅಂಚನೆ ಬೆಲ್ಲ ಅಂಚನೆ ಮುಲ್ಪ ಲಿಂಬೆ ಬಳಿತ ನೀರು ಓಕೆ ಒಂದು ಕೊದ್ದೋಡು ಅಂತ ಕೊದ್ದಾಡು ಓಕೆ ಒಂದು ಕೊದ್ದೋಡು ನಾನು ಒಂದು ಕೊದ್ದಿದ ಬಕ ಒಂದೇಕ್ ಕೊತ್ತಂಬರಿ ಸೊಪ್ಪು ಪಾವುಡು ಬಕ್ಕ ಒಗ್ಗರಣೆ ಪಾವುಡು ತೋಷ್ಪಾವೆ ಸರಿ ಕೊದ್ದೋಡು ನೀರು ಸಾರು ಲಿಂಬೆ ಪುಳಿತ ತೂಕ ಎಂಚಾಪಣ ತೂಕ ಬೆಲ್ಲದ ಲಿಂಬೆ ಪುಳಿತನೇ ಸ್ಮೆಲ್ ಬರೋದುಂಡು ಒಗ್ಗರಣೆ ಪಾಡಿಬೇಕು ಒಂಚೂರು ಟೇಸ್ಟ್ ಕೂಡ ಚೇಂಜ ತುಕ ಹಿಂಗೆ ಮತ್ತು ಪಾಡ್ರಂಡು ಇದು ಕೊದ್ದಾಡು ಮತ್ತು ಕೊದ್ದಿನಾಗ ಕೊತ್ತಂಬರಿ ಸೊಪ್ಪು ಪಾಡೊಂದಿಲ್ಲ ಆಯ್ತು ಬಕ್ಕ ಮುಲ್ಪ ಒಗ್ಗರಣೆಗೆ ಅಲ್ಪ ಸಾರು ಕೊದ್ದೊಂದುಂಡು ಅಪ್ಪಗ ಮೂಲು ಒಗ್ಗರಣೆಗೆ ಜಾಸೇಮಿ
ಬೇಸೊಪ್ಪು ಅಂಚನೆ ಹಿಂಗು ಅಂತ ಪಾಡ್ಲೆ ಸಾರು ಗಿಂಚ ಪಾಡುದು ರಟ್ಟುಂಡು ಫುಲ್ ಸಾರು ರೆಡಿಯಾಂಡು ಗ್ಯಾಸ್ ಆಫ್ ಮನ್ಪ್ಲೆ ಓಕೆ ಸಾರು ರೆಡಿಯಾಂಡು ಲಿಂಬೆ ಪುಳಿತ ಸಾರು ಎಂಚಾತ್ ನಾನು ತೂಕ ನಾನು ಒಂಜಿ ಫ್ರೈ ಮನ್ಪೆರುಂಡು ಮೀನು ಫ್ರೈ ಮನ್ಪೆರೆ ದೀತೆ ಮುಲ್ಪ ಬೊಳೆಂಜಲ್ ಫ್ರೈ ಮನ್ಪುಗ ರಪ್ಪ ಅಯಲ್ಬ ಕೈ ತೊಟ್ಟಿಗೆ ಒನಸ್ ಮನ್ಪುಗ ಎಂಚಾಪ್ ನಾನು ತೂಕ ಓಕೆ ನಾನಿನಿ ವೈಟ್ ರೈಸ್ ಮಂದಿನಿ ಬುಳಂತರಿತ ಉಪ್ಪು ಸಾರು ಕೊರೆತು ರೆಡ್ಡಿ ಆಗೋಡು ಈ ರೈಸು ಬಾರಿ ಶೋಕದ ಸಾರು ತೋಲಿ ಲಿಂಬು ಸಾರು ದಾಲೆಜ್ಜಿ ಖಾಲಿ ಒಂಜಿ ಲಿಂಬೆ ಪುಳಿತನಾಂಡು ಸೂಪರ್ ಪರಿಮಳ ಅಂತೂ ಸೂಪರ್ ಅಂಚನೆ ಸೈಡ್ ಒಂಜಿ ಫ್ರೈ ಬಲೆ ಬಲೆ ಉನ್ಕಾ ತುಲೆ ಓಕೆ ಲಿಂಬು ಸಾರು ರೆಡಿ ಆಂಡು ಲಿಂಬು ಸಾರಿಗೆ ಯಾನು ಬೊಳಂಜಿರ್ ಫ್ರೈ ಮಂತಿತ್ತೇನೆ ಅಂಚ ಬೊಳಂಜಿರ್ ಫ್ರೈಗೆ ಈ ಸಾರು ಮಂತೀನಿ ತೂಕ ಎಂಚಾತನ್ ಪಂದು ಸೂಪರ್ ವಾವ್ ಬಾರಿ ಶೋಕಾತನು ಸೂಪರ್ ಸೊ ನಿಕ್ಕುಲ್ಲ ಟ್ರೈ ಮನ್ಪ್ಲೆ ಇಂಚ ಸಾರು ಮಸ್ತ್ ಈಸಿ ಅದು ಮಸ್ತ್ ಸುಲಭಡೊಂಜಿ ಮನ್ಪೊಲಿ ರಪ್ಪ ಅಂದು ಇಂಕೊಂದು ಮಸ್ತ್ ಇಷ್ಟ ಅಂಡು ಈ ವೈಟ್ ರೈಸ್ಗಂತೂ ಸೂಪರ್ ನೆಕ್ಸ್ಟ್ ಟೈಮ್ ಕೂಡ ನಮ್ಮ ಡೈಲಿ ಇಂಚ ರೈಸ್ ಉಂಟು ಬಾಯ್ಲ್ಡ್ ರೈಸ್ ಐಕ್ಲೋರ ಟ್ರೈ ಮನ್ಪು ಎಂಚಾಪಂತು ಕಡ್ಡೆ ಆಪಣ ಅಂದು ಸೂಪರ್ ಓಕೆ ಇಂಥ ಬ್ಲಾಗ್ ನಿಡೆ ಎಂಡ್ ಮನ್ಪುವೆ ಈತೆ ಈ ವಿಡಿಯೋ ಇಷ್ಟ ಒಂದು ಲೈಕ್ ಮನ್ಪುಲಿ ಅಂಚನೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಬಾಯ್.